ले आरेंग मंगे आलते नडे फुल तादी उंटादी ना तादी गाड़ी पोकोड ईत मल्ला पार्किंग लॉट दूर एना बुड़ते को पेरिगे वेलकम बैक टू द चैनल शेट्टी थिंकपीस निगलो मातेಲ್ಲ ಖುಷಿ ಖುಷಿಯಾದ ಸೌಖ್ಯ ಎಲ್ಲರತೆ ಗಂಟೆ ಆತಂಡು ಒರಂಬಾರೆ ಕುಂಟು ರಾಶಿ ದೀತಾನ ಮತ್ತೆ ಐಟಿ ಸ್ಥಿರದ ಬೇತನೆ ಮುಖ ಇಲ್ಲಡ್ ಪಾಡನ ಬೇತೆ ಮಾಡ್ತದಿವರೆಂಡು ఒక భారీ సెకండ్ మూలు 15 ಜಾತ್ ಸೆಕೆಂಡ್ 40 ಡಿಗ್ರಿ ಮಟ್ಟ ಪೋಪೋನು ಎನ್ನಲೆ ಮಸ್ತ್ ಬೆಚ್ಚಾಡು ಇದೆರಡು ತವದಿ ಎಡೆತ್ಯಾನ ಒಂತೆ 10 ನಿಮಿಷ ಬುಡ್ ಬತ್ತಡತೆ ಟೀ ಕಾಯುವಾಂಡ ಒಳ್ಳಂಜಿ ದಿನ ಎಕ್ಸ್ಪೆರಿಮೆಂಟ್ ಮಲ್ಪುಗನ ಬೇಗನೆ ಇನಿ ಬರ್ಚಿ ಇನಿ ಸ್ಯಾಟರ್ಡೆ ಮಗು ನಾನ್ ವೆಜ್ ತಿನ್ಪುಜದು ಅಂಚ ದೋಸೆ ಮಲ್ದೆ ಇವಾಗ ಕತ್ತಲೆ ಇದ್ದಾನೆ ಕುಂತೀನಿ ಫುಲ್ ಕತ್ತಲೆ ಅಂತ ಕುಂದ್ಯಾರ ಬೊಕ್ಕ ವಿಶೇಷ ನೆಲಟ್ ಓಲೋಲ್ ಪುರಡೋಗಿತ್ತೀರ ಮೇರೆ ಮತ್ತೆ ಎಂಚಂಡಿ ಬೆಚ್ಚ ನೀರು ಮುಲ್ತಾರ ತೀರೆ ಗೊತ್ತಿಪ್ಪೋಡು ಈ ಮುಲ್ತ ಬೆಚ್ಚ ಬಗ ಎಷ್ಟು ಡಿಗ್ರಿ ಗೊತ್ತು ನೀರಿಗೆ 40 ಮುಟ್ಟ ಹೋಗ್ತು ನಂದು ಅಂದು ಮರ ಇಜ್ಜಿ ನಟೆ ಬೊಕ್ಕ ಗಾಳಿ ನಟೆ ಊರ್ದಲ್ಲಿ ಇಜ್ಜಿ ಊರುಳ್ಳ ಸಿಟಿ ಪುರ ಇಜ್ಜಿ ಈಸರಿ ಬೆಚ್ಚ ಬಂದಾಗ ಕುಕ್ಕ ಇಡ್ಡೆ ಹಾಕು ಕುಕ್ಕ ಬೈಜಿದ್ದ ಮೊಟ್ಟೆ ಇಂಜಿನ ಬೆಚ್ಚ ಐತೆ ವರ್ಷ ಬತ್ತು ಜಿಡ ಕುಕ್ಕು ಲಾಯಕ್ ಬರ್ಕು ಬರುವತೆ ಈ ಸರ್ತಿ ಎಂಕೆಲ್ಲ ಆಸೆನೆ ಈಡೇರುವತ ಕುಕ್ಕುದ ಆಸೆ ಮಲ್ತು ಇಲ್ಲಡಿ ಎತ್ತು ಬಾಕ್ಸ್ ಕಟ್ಲೆ ಕುಕ್ಕು ಬರತ್ತೆ ನನ್ನ ಪೂರ ದುಮ್ಮದ ಬ್ಲಾಗ್ ಪೂರ ತೂಲೆ ಇಲ್ಲಿ ಗೊತ್ತಿಪ್ಪು ಇವಾಗ ಈ ಸರ್ತಿ ಕುಕ್ಕುದ ಸಂತಾನ ಇಜ್ಜಿ ಅಂಗ ದೋಸೆ ಬಿಟ್ರೆ ಎಲ್ಲ ಮಂಜೆ ಎಂಕು ಬುಲ್ತೊಂದು ತಿಂಡಿ ಪಾಡು ಬಂದು ನಮ್ಮ ಚಾತಬಾಯಿಗಿನಿ ಕೆಲವು ಟೈಪದ ದೋಸೆ ಉಂಡು ಒಂದು ಮೇರ್ನ ಮಸಾಲೆ ದೋಸೆ ಟೈಪು ಒಂದು ಎನ್ನ ಒಂಚೂರು ದಪ್ಪ ಮಸಾಲೆ ದೋಸೆ ನಸೆ ಪೊಡೆ ಉಂಟು ಬೊಕ ಚಟ್ನಿ ಕಾಫಿ ಚಾ ಬೊಕುಂದು ಸ್ಪೆಷಲ್ ನಾನು ಕಿನ್ನಪ್ಪನಾಗ ದೋಸೆ ಕೊರ ತಿನ್ನೋಯ್ತು ಅದು ಅಮ್ಮ ಹಿಂಗೆ ಇಂಚಿಂಚ ಮಲ್ತು ಕೊರೈತೇರಿ ಕಿನಿ ಇನ್ನೆ ಲುತ್ತುಂಡಿರಿ ಕಿನಿ ಇನ್ನೆ ಮಲ್ತು ಕೊರೈತೇನೆ ಲಾಯಕ ಇಂಕು ಇಂಚು ತಿನ್ನ ಭಾರಿ ಟೇಸ್ಟಿ ಆಪಿ ಇನ್ನೆಲ್ಲ ತಿನ್ನೊಂದು ಜನ ಅಮ್ಮ ತು ಎಡಿ ತಿನ್ನೇರಿ ಹಿಂಗೆ ಒಂದು ಮಲ್ಪುನಾಗಲೇನಪ್ಪ ಇನ್ನೆಪ್ಪನಾಗದ ಮೆಮೊರಿಯನ್ನ ನಮ್ಮೈತೆ ಶೋ ಕುಡ್ಪಿದಾಡ್ದು ಗಾಡಿ ಇಟ್ಕೊಂಡಿಲ್ಲ ಅಲ್ಲ ಮುನ್ನೇರ್ಲ ಬುಲ್ತೇರು ನಮ್ಮ ರಿಲಯನ್ಸ್ ಮಾಟದೆವು ದುಂಬು ಬಿಗ್ ಬಜಾರ್ ಇತ್ತು ನಿತ್ಯ ಅವ್ರು ರಿಲಯನ್ಸ್ ಮಾಟ ಆತಂಡ ಅಡೆಬೋದು ನಮಗೆ ಬೋಡಾಪಿನಕ್ಕೆಲ್ಲ ವಸ್ತುಲೇನು ಪತೊಂಬರ್ರಿ ಪಾಪ ಯಾಕಲೆ ಒಣಸ್ತಿಕ್ಕು ಜಾಂದಿ ಎರುಕುಲ್ಲು ಗುಜರಾತ್ ಎರುಕುಲ್ಲ ತೂಲೆ ಮಾತಿರ್ಲ ಜನಗಳು ಎಣ್ಣೆ ರೀ ನಾನು ಎರುತ ವೀಡಿಯೋ ಅಲ್ಪಡಾಗ ಮುಂದಾದ ಎರುತ ವೀಡಿಯೋ ಅಲ್ತಂದಲ್ಲ ಸುರುತು ಒಂದಲ್ಲ ನಾನು വെച്ചുണ്ട് ಎಕ್ಸಿಟ್ ಮಾಡಿದೇರು ಪಾರ್ಕಿಂಗ್ ಹಂಚಿದಿರೋ ಇದೆಲ್ಲ ತಾದಿಡು ಉಂತಾದಿರ ತಾದಿ ಎತ್ತವು ಪಾರ್ಕಿಂಗ್ ಇದೆ ನಾನು ಒಂದು ಪಾರ್ಕಿಂಗ್ ಹತ್ತೆ ಅಂಚತ್ತ ತಜಪಾವೆ ಜನ ಪ್ಲೀಸ್ ಮುಲ್ಕ ಉಂತ ವರ್ಷ ಹೋಯ್ತೀರಪ್ಪ ನಮ್ಗೆ ಗೊತ್ತು ನಿಮ್ಮ ಮಂಗೆ ಅನ್ಕೊಂಡು
अरे उन पार्किंग आप ना मतलब पार्किंग साध्य या नंबुचे ने आरे मंगे आलते नडे फुल तादी उंटादी ना तादी गाड़ी पोकोंಡು ಈತ್ ಮಲ್ಲ ಪಾರ್ಕಿಂಗ್ ಲಾಟ್ ದೂರ ಏನಂಗ್ ಬಿಡ್ತು ಕೋಪೆರಿಗೆ ಇದೊಂದು ಲತ್ತು ತಾಯಿಡು ಬೇರೊಂದು ಲಿಫ್ಟ್ ಇಡ್ಬೋದಿಲ್ಲ ಐತೆ 8 ಗಂಟೆ ಬೈದವಲೆ ಅಲ್ಲ ಒಂದು ಜನ ಪರಂದಿಲ್ಲ ಮೆಲ್ಲ ಮೆಲ್ಲ 8 ಗಂಟೆ ಬೈದ ಹೆಂಗಸ್ಸು ಎಡ್ಡೆ ಜಂಗುತ್ತಿಲ್ಲ ಎಂಗಲು ನನ್ನದ ಮಾಲ್ ಇಡ್ತಿರ್ಬಂದಿಲ್ಲ ಎಂಕಲ ಕಾಟ್ ಮುಲ್ಪ ಜಿಂಜನ್ ಬರೋದುಂಡು ಮಸ್ತ್ ಬಗೆ ಬಗೆ ಉಂಡು ಒಂದು ಲೈಫ್ ಒಂದು ಏಟ್ ಟೈಮ್ ಸ್ಪೆಂಡ್ ಮಾಡ್ತಾನೆ ಕಮ್ಮಿ ಏನೈತೆ ಎಲ್ಲೆಡೆ ಕಾಫಿ ಪೌಡರ್ ಪೂರ ಅದೇ ನಡತದು ನಡತಿತ್ತೆ ನಡಪರ ಒಂದು ಜೀಗೆ ಕಾರ್ ಪೂರ ಅರೇಂಜ್ ನನಗೆ ತೋರಾತಿರತ್ತ ನಾವು ಕಾಫಿ ಪೌಡರ್ ಅವು ಪಡಂದಿ ಕಾಫಿ ಪೌಡರ್ ಚಮಟು ಹೊಡ್ತೀವಿ ಬೇತೆ ಬೇತೆ ಬ್ರ್ಯಾಂಡದ್ದು ಕಾಫಿ ಬೈದುಂಡಿ ನಿನ್ ಕೋಡೆ ಓ ಒಂದು ತುಲೆ ಇದೆ ಅರ್ಧ ಇಂಕಲ ಕಾಟಿ ಜಿಂಚದ ಫುಲ್ಲು ತಿಂಡಿದ ಒಂದು ಪುರ ಏರಿ ಒಂದು ಕಾರು ತಾಗವನು ಎಂಗಳು ಇನಿ ಕೊಡೆ ಈ ರಸ್ನ ಬೊಕ್ಕ ಟ್ಯಾಂಗ್ ಐತ ಬದ್ಲಿಗೆ ಒಂದು ಸ್ಟಾರ್ಟ್ ಮಾಡಿದೆ ಸೇಮ್ ಐತಲ್ಕನೇ ಫ್ಲೇವರ್ ಹೊರನತೆ ತುಕೆ ಅಲ್ಲೇ ಒಂದು ಗ್ಲುಕಾಂಡಿ ಜಾಸ್ತಿಲ ಬರ್ರಿ ಅಲ್ಲಿ ಬಾಜೆಲ್ಲ ನಾಪಾಪಗ ಫ್ಲೇವರ್ಲ ಸೇಮ್ ಉಪ್ಪುನ ಐತ ಗೊತ್ತೇ ಆಪಜನ್ ಗ್ಲುಕಾಂಡಿ ಬಂದು ಇತ್ತ ಟ್ಯಾಂಗ್ ದಲ್ಕನೇ ಉಪ್ಪು ಅವೇ ಫ್ಲೇವರೇ ನಿಂಬು ಪಾನಿ ಬೇತೆ ಬೇತೆ ಫ್ಲೇವರ್ ಉಂಡು ನೆಟ್ಟುಲ್ಲ ನೆಟ್ ಲಿಂಬೆ ಪುಳಿತ ಒಂದು ರೆಗ್ಯುಲರ್ ನೆಟ್ ನಮ್ಮ ಕೈ ನೆತ್ತನೆ ಟೇಸ್ಟ್ ಗೊತ್ತಾಪ ಬೇತೆ ಬೇತೆ ಜ್ಯೂಸ್ ಪೂರ ಒಂದು ಪೂರ ಫ್ರೂಟ್ ಜ್ಯೂಸ್ ಪೂರ ಮೇರ ಮುಂದೆ ಉಡ್ಡೊಂದುಲ್ಲೇರು ಮಿತ್ತು ಪಾಡ್ರಿ ದಾಯಿಗೆ ಅಲ್ಪ ಪೋರೆ ಜಾಗುಂಡತೆ ಸ್ಟೆಪ್ಸ್ ಇಲ್ಲದೆ ಗೋಪಿ ನೀರು ಬೊಚ್ಚಿ ದುನ್ನೊಂಡು ಅದೇ ಈತ ಲೈಕ್ ಜಾಗುಂಡು ಮೇರು ನೆಟ್ಟೆಡ್ಕೊಂಡಿಲ್ಲ ದಾಯಿಗೆ ಜೋಕುಲು ಬುದ್ಧಿ ಹೊಂಟಿನಿ ನೆನ್ನೆ ಆಯ್ ಜಪೋರೆ दी ಮನಿ ಪಂದೆ పోయి ಇದೇ ಬಂದಿದ್ದಿ ತಕುಲೆ ನೂಕೊಂಡು ನಂಗ್ತಿದೆ ಯಾಕಂದ್ರೆ ಇಂಚಾದ್ರು ಅಲ್ತೊಂದು ಏತು ಉಂಡು ಲೆಟ ತುಲೆ ಎಂಚಲ ಒಂದು ಲಂಚಿಡ್ ಸೆಕ್ಷನ್ ಉಂಡು ಫುಲ್ ಇಂಚಿಡ್ ಫುಲ್ ಸೆಕ್ಷನ್ ಉಂಡು ತಿಂಪಿನ ಬಿಸ್ಕಿಟ್ ಒಂಜಿಲಗೆ ತಂದಿದೆ ನಮ್ಮ ಒಂಜಿಲ ಬಿಸ್ಕಿಟ್ ಗೆ ತಂದಜ ಮಸ್ತ್ ಆಯ್ತು ಗುಡ್ಡೆ ಬಿಸ್ಕಿಟ್ ಕಿನ್ನೆ ಪ್ಯಾಕೆಟ್ ಗೆ ಪರೆ ಹೋತಾರೆ ಒಂದು ಅವಲ್ ತುಲೆಗೆ ಏತ್ ನೇರ ಪೂರ ಮಲ್ಲ ಮಲ್ಲ ನೆಂಡು ಒಂದು ಟೇಸ್ಟ್ ಒಂಚೂರು ನಮೂನೆ ಇದಕ್ಕೊಂದು ಆಗಿ ಇಷ್ಟ ಅಣಿಗೆ ನಿಂಗೆ ಗೊತ್ತಿತ್ತು ನಂದು ಆ ತೆಡ್ಡೆ ಪೂಜೆ ಹ್ಯಾಂಡಲ್ಗೆ ತೊಂಡೆ ರೆಡ್ ಇದು ಯಾನ್ ಪರ್ರೆ ಬಲ್ಲಿ ಬಂದ್ಗೆ ತೊನ್ಯಾ ಬಕ ಒಂಚೂರು ಸಪರಲ್ಲಿ ನಾವು ಕೂಕೊಂಡು ಇದೆ ಫಿಟ್ ಮಲ್ತೊಂದಿಲ್ಲ ಇರಿಗೆ ಇತ್ತುಲ್ಲ ಒಂದೇ ಪೂರಿ ಇಲ್ಲ ಪೋದೆ ಹೆಂಗೆ ಸೆಟ್ ಮಾಡ್ತಾರೆ पिज्जा बर्गर ऑर्डर आल्तोलु तिंपुजोलु ओर दिन पूरा इंट तिंपोलु बट अनपुल फिट आवडे ओ रिटिन द कारण ನಾನು ಬೋಲ್ದೆ ಅವು ಪೂರಗೆ ಜನಕಲ್ನ ಕಥೆನೇ ಆತೆ 4 ತಿಂಗಳು ನಾನು ಲಾಯ್ಗಿತ್ತೆ ಮೋಜಿತ್ತೆ ಜೋಲು 3 ತಿಂಗಳು 4 ತಿಂಗಳು ಇತ್ತು ಜಾನ ಊರ್ಡಿತ್ತೆ ಅದರ ಲಾಯ್ಕ್ ಸಪೋರ್ಟ್ ಮಸ್ಟ್ ಲಾಯ್ಕ್ ಅನ್ ಇದರ ತಿನ್ನೋದಿತ್ತೆ ಪರಿಯಾನ ಸಪರೇಟ್ ಮೋಲ್ ಬರ್ತೀನಿ ಪಾತೆರಂತುಲೆ ಬರ್ಗರ್ ಪತ್ತಾವು ಮತ್ತೆ ತಿಂಪಿನ ಒಂಚು ಹೇಳಿತಲಕ್ಕ ಬಕರೆ ನನಗೆ ತಿಂದೆ ಆಂಡಲ್ಲ ನಾನು ತೋರಾಪೆ ಚಿಕ್ಕೂರು ತಿಂದಿಲ್ಲ ತೋರಾಪೆ ನನ್ನ ನಮ್ಮ ಪುಯಿ ಒಂದು ವಾಪಿದಂತೆ ಪಾಶ್ ಏರಿಯಾ ನೆಟ್ಟೆ ಶೋಕ್ತ ಬಿಲ್ಡಿಂಗ್ ಕೂಡ ತೋರ ತಿಕ್ಕುವ ಬಿಲ್ಡಿಂಗ್ ಶೋಕ್ ನೆಟ್ಟೆ
ನಾಯಕದ ಪಾರ್ಸಲ್ ರಿಸೀವ್ ಮಲ್ತ್ಯಾನ್ ಮೇರ್ನ ಬ್ಯಾಂಕ್ದ ನೇನು ಅಡ್ರೆಸ್ ಕೊಡ್ತೀನಿ ಮುಲ್ಪ ಮಗನ ಆಫೀಸ್ಲ ಮುಲ್ ಬರೀಟೆಂಡು ರಪ್ಪ ಕೊರ್ದು ಹೋಗ್ಪಿ ರತಿ ಅಂಚೆ ಇನಿ ಇಲ್ಲ ಮಟ ಕೊರ್ದು ಬೋಪಿಸ್ ನಾಟಕ ಅಲ್ಪೆ ಬರಡ ಅಂದ್ ತಿರ್ತು ಬಲ್ಲ ಆಡೆ ಬಲ್ಲ ಇಡೆ ಬಲ್ಲ ಮನೆ ಬಂದೆ ಓಲ್ ಕುಲ್ದೆ ನಾವು ಮಟ ಕೊರ್ದು ಹೋಗ್ಪೆ ಅವೇ ಅದು ಇಲ್ಲ ಹೋದ ಅನ್ಬಾಕ್ಸಿಂಗ್ ಮಲ್ಪಗ ಯಾನ್ ಲಿಪ್ ಆ್ಯಂಡ್ ಚೀಕ್ ಟಿಂಟ್ ನಿತ್ ಜಸ್ಟ್ ಯೂಸ್ ಮಾಡ್ದೆ ಬಿದೆ ಪೋರೆಜ್ಜಿ ಅಂಡಲ್ ಇಗ್ಲ ತಜಪಾಗಂದು ಕಾಲೆ ಒಂಜಿ ಬೊಟ್ಟ ಯಾಂಡು ಲಿಪ್ಸ್ ಬೊಕ್ಕ ಚೀಕ್ಗ್ಲ ಪಾಡೊಲ್ಲೆ ಇಂಕ್ ಲಿಪ್ಸ್ಟಿಕ್ ಪೂರ ಆತ್ ಸೂಟ್ ಆಪುಜಿ ಇಂಕ್ ಮಸ್ ಬಂಗ ಆಪುಂಡು ಬೊಕ್ಕ ವೇಸ್ಟ್ ಎನ್ನೊಂಡು ಪರ್ಚೇಸ್ ಮಾಡ್ತಿದ್ದಿಂದ ನಮ್ಮ ಒಂಜಿ ಲಿಪ್ಸ್ಟಿಕ್ ಎತ್ತೋನುವ ಅವು ನಮಕ್ ಮಸ್ತ್ ವರ್ಷ ಮುಟ್ಟ ಅಂಚನೆ ಒರಿಯುಂಡು ನಮ್ಮ ಯಾಪಲ್ಲಿ ಯೂಸ್ ಮಲ್ಪುಜತೆ ಪಿದೆ ಪೋನ ಮಾತ್ರ ಯೂಸ್ ಮಲ್ಪು ನಂಚ ಅದು ಎನ್ ಗೆತ್ತೊಂದಿತ್ತೆ ಒಂಜಿ ರೆಡ್ ಮೂಜಿತ್ತು ನನ್ನ ಲಿಪ್ಸ್ಟಿಕ್ ಅವು ಅಂಚನೆ ಇತ್ತು ನಾತೇ ಸೈಜ್ ಇತ್ತು ನಂಚ ಅದು ದಕ್ಕೊಡಾಣ ಇಂಕ್ ಏನೇನೈತೆ ಏನೋ ನನ್ನೊಂಜಿ ನ್ಯಾಚುರಲ್ ಬಣ್ಣಗ ನಮ್ಮನ್ನ ಸ್ಕಿನ್ಗೆ ಹಾಳು ಮಲ್ಪಂದಿ ನಂಚಿತ್ತಿನ ಪ್ರಾಡಕ್ಟ್ ಏನು ಮಸ್ತ್ ನಾಡೊಂದಿತ್ತೆ ಹಿಂಗೆ ಫೈನಲ್ ಎತ್ತಿಕೊಂಡು ಮಸ್ತ್ ಖುಷಿ ನಿಗು ತೂಲೆಲ್ಲ ಸ್ಕಿನ್ ಲಿಪ್ಸ್ ಇರ್ತಲೆ ಕಲರ್ ಬೈದು ಒಂಚೂರು ರೆಡ್ಡಿಶ್ ಕಲರ್ ಉಂಡು ಮೂಜಿ ಕಲರ್ ಬರ್ಕೊಂಡೆಟ್ಟು ಯಾನು ಚೆರಿ ಒಂದೆಟ್ಟಿಗೆ ತೊಂದೆ ನೆಕ್ 100 ಮಾರ್ಕ್ಸ್ ನೆಂಟೆ 2 ಸೆಕ್ಷನ್ ಉಂಟು ಒಂದು ಡ್ರೈ ಒಂದು ವಾಶ್
ಒಂದು ವೆಟ್ ಮಾಡ್ಕೊಂಡು ಪೂರ ಗೆಪ್ಪೋಣ. ಮತ್ತೊಂದು ಇನ್ನೆತ್ತ ನೀರಿಗೆ ಎಪ್ಪೋಣ. ಕೋಕೋನಟ್ ಒಂದು నేను చూపడంతో నీరు పోకుండా